ರೂಮಾರ್ ಬಂದಿದ್ದಾರೆ. ರೂಮಾರ್ ನಕಲು ಮೂಲೆ ಇಲ್ಲದು ಬರ್ತೀರಿ ನಮ್ಮ ಹೂ ಬೋಡಾಡ ತುಳು ಬರ್ತದಾ ತುಳು ಬರ್ತದಾ ತೆಲುಗ ನಮ್ದು ಕನ್ನಡ ಕೊರಿಯಾ ತೆಲುಗು ವಸಂತ ನಮಗೆ ವಸಂತ ಇಲ್ಲ, ನಮಗೆ ಕನ್ನಡ ಮಾತ್ರ. ಈಗ ಇಡ್ಬೇಕಾ ತಲೆಗೆ? ಆಯ್ತಲ್ಲ, ನಮ್ಮ ಶೇರ್ ಮಂತ್ರ ಬೇಡ ಸಾಕು, ಅದು ಬೇಡ, ಅದು ಇಡುದಿಲ್ಲ, ಇದು ಸಹ ನಾವು ಇಡುದಿಲ್ಲ. ಒಂಜಿ ಆಗ ಶೇರ್ ಅಲ್ಲ ದಿತ್ಯ ಅಪ್ಪು ದಿತ್ಯ ಅಪ್ಪನ ಚಾಕಿ. ಹಾಯ್ ನಮಸ್ಕಾರ ಮಾತ್ರೆಗ್ಲ ವ್ಲಾಗ್ ಕಂಟಿನ್ಯೂ ಮತ್ತೊಂದುಲ್ಲೆ. ಸೊ ಎಂಗ್ಳು ರೂಮು ಪೂರ ಪೋದು ಅಲ್ಪ ಫ್ರೆಶ್ ಅಪ್ ಆದ್ ಪಿದರ್ದು ಸುರುಕು ಎಂಕ್ಲು ಒಂಜಿ ಹೋಟೆಲ್ ಬತ್ತ ಚಾ ಪರ್ಕ ಬಂದು ಬಡ ಒಂದ್ಲೆತ್ತಂಡು ಜೋಕುಲೆಗ್ಲ ಬಡ ಹೊಂದಿತ್ತಂಡು ಜೋರು ಪಾಪಕ್ಲು ಬಸ್ಟ್ ಪೂರ ಇಡೀ ರಾತ್ರಿ ಕುಲ್ದು ಟಯರ್ಡ್ ಆತಂಡು ಆಂಡಲ ಒಂಚೂರು ಬೇಗ ಬೇಗ ಪಿದರ್ದು ಪೂರ ಬತ್ತ ನಮ ಒಂಜಿ ತಿಂಡಿ ತಿಂದು ಬೇಗ ಪೋಯಿ ದೇವಸ್ಥಾನಕ್ಕೆ ಬಂದು. ಸೊ ಟೈಮ್ 9:10 ಗಂಟೆದ ಉಲಾಯಿಡೆ ಮಸ್ತ್ ರಶ್ ತೂವೊಲಿ ದೇವಸ್ಥಾನದ ಎಂಚ ಜನ ಪಂಡ ಮಸ್ತ್ ಜನ ಇತ್ತೇರು. ಸೊ ಲೈನ್ ಮಸ್ತ್ ಇತ್ತಂಡು, ಕ್ಯೂ ಇತ್ತಂಡು ದೇವಸ್ಥಾನದ ಉಲಾಯಿ ಪೋಯರೆ ಆ ಕೆಲವೇರು ಪೋದು ಬರೋಂದುಲ್ಲೇರು ದೇವಸ್ಥಾನಕ್ಕೆ ದಯಪಂಡ ದುಮ್ಮುದನಿ ಪೂರ ಸ್ಟೇ ಆದುಪ್ಪುವೆರು ದೇವರನ ದರ್ಶನಕ್ಕೆ ಕಾಂಡೆದ ಒಂಚಿ ಪೊರ್ತು ತುಯ್ಯರೆ ಪೂಜೆ ಮಾತುಪ್ಪುಂಡು ಕಾಂಡೆದ ಒಂಜಿ ಆರತಿ. ಸೊ ಎಂಕುಲು ಬಂದ 7:08 ಗಂಟೆ ಮುಟ್ಟ ಆತನ ಎಂಗನ ಬಸ್ ಬತ್ತು ಮುಟ್ಟುನಾಗ ಅಂಚ ಒಂಜಿ ರಾಯರ್ನ ದರ್ಶನ ತಿಕ್ಕಡು ಬಂದು ಸ್ವಾಮಿನ ಲೈನ್. ಸೊ ಎಂಕುಲು ಒಂಜಿ ಚೀಟ್ ಮಂತ ಬೇಗ ದರ್ಶನ ತಿಕ್ಕುಲಕ ಪಂಡ ಕಾಸ್ಕೊಂಡ ಒಂಜಿ ನೇರ ದರ್ಶನ ಉಪ್ಪುಂಡತ ಬಂದು ಜೋಕ್ಲೆನ್ ಪತ್ತೊಂದು ಲೈನ್ ಉಡುಂತೆರ ಬಂದು ಅಂಚ ಚೀಟ್ ಮಂತಿನಿ. ಸೊ ಆಂಡಲ ಆ ಲೈನ್ ಇಡ್ಲ ಮಸ್ತ್ ಕ್ಯೂ ಇತ್ತುಂಡು, ಮಸ್ತ್ ಐಟ್ಲ ರಶ್ಶಿ ಮಾವು ಕಾಪುನ ಕಾಪೊಡೆ ಪಂಡ ಕಾಪುನ ಇಟ್ಲ ಒಂಜಿ ಖುಷಿ ಉಂಡು. ಬಟ್ ಜೋಕ್ಲಿನ ಪೂರ ಬಂದ ಕಿರಿಕಿರಿ ಆರಡ್ಡು ಜೋಕುಲಾಂಡಲ ಮಲ್ಲ ಉಳ್ಳಿರು ಅಕ್ಲಂಡಲ ನಮ್ಮ ಈ ದಿತ್ಯ ಮಾತ್ರ ಒಂಚೂರು ಕಿರಿಕಿರಿ ಮಂತೊಂದಿತ್ತಲ್ಲ ಅಂಚ ಅಲೆಗ್ ಅವು ಬಾಕಿದಕ್ಲೆಗಲು ಉಪದ್ರ ಬುಲ್ತೊಂದಿತ್ತಂಡ ಅಂಚ. ಸೊ ಸುರುಕು ನಮ್ಮ ಮಂಚಲಮ್ಮ ದೇವಿನ ಗುಡಿಗೆ ಪೋದು ಕೈ ಮುಗಿದು ಸುರುಕು ನಮ್ಮ ಬತ್ತಿಲಕನೆ ಆರೆಗ್ ಕೈ ಮುಗಿದು ಬಕ್ಕ ರಾಯರ್ನ ದರ್ಶನ ಮನ್ಪೊಡಿಗೆ ಸ್ವಾಮಿನ ಅಂಚ ಅಡೆ ಪೋದು ಕೈ ಮುಗಿದು ಬಕ್ಕ ನಮ್ಮ ಕ್ಯೂಟ್ ಉಂತಿಯ ಲೈನಡ್. ಸೊ ಎಂಕುಲು ಚೀಟ್ ಮಂತದ್ದು ಲೈನ್ ಇಡು ಪೋಂದುಲ್ಲ ಐತೆ ತೂಲೆ ದೇವಸ್ಥಾನದ ಉಲ್ಲೈ ಪೋಯರೆಲ್ಲ ಸಾಧಾರಣ ನೆಟ್ಲ ಒಂಚೂರು ಮಸ್ತ್ ಲೈನ್ ಉಂಡು ಚೀಟ್ ಮಂತುಂಡಲ ಅಂಚದಲ್ಲ ಬೇಗ ಬೇಗ ಪೋಪುಜಿ ಮೆಲಾನೆ ಪೋಪುಂಡು ಪಂಡ ಆತ್ ರಶ್ ಉಳ್ಳೇರು ನಮ್ಮ ಒಂತೆ ಅಡ್ಜಸ್ಟ್ ಮನ್ಪೊಡು. ಒಂಜಿ ಪುಣ್ಯ ನಮಕ್ ತಿಕ್ಕಿನ ದೇವೇರ್ನ ಒಂಜಿ ಪಲ್ಲಕ್ಕಿಡು ಪೋಪಿನ ಒಂಜಿ ತುಲೆ ಭಾಗ್ಯ ತೂಪಿನ ಒಂಜಿ ದೇವೇರ್ನ ಬಲಿ ಪೋನುಂಡು. ಸೊ ನಿಕ್ಕಲೆಗ್ಲ ಒಂಜಿ ತೂಪೆರ ತಿಕ್ಕನೆ ಎಂಕ್ ವೀಡಿಯೋಡು ದೇವೇರ್ನ. ಸೊ ನೆತ್ತ ಉಲಾಯಿ ಕೂಡ ಅಡೆ ಮುಟ್ಟ ಉಂಡು ಕ್ಯೂ ಅವಾಗ ಎಂಕ್ ಮೊಬೈಲ್ಡ್ ವೀಡಿಯೋ ಬರ ಮನ್ಪೆರೆ ಇಜ್ಜಿ ಮೊಬೈಲ್ ದೀಪೆ. ಬಟ್ ಒಂದೊಂಜಿ ಪಿದ ಇಡೆ ಒಂಜಿ ತಿಕ್ಕನ ದೇವೇರ್ನ ಒಂಜಿ ತೂಪಿನ ಭಾಗ್ಯ ತುಲೆ. ಎಲ್ಲಿ ಒಳಗಡೆ ಅಲ್ಲಿ ಉಂಟಲ್ಲ ನೋಡಿ. ಎಷ್ಟಿದಕ್ಕೆ? ಸೇಮ್ 350. ಎಷ್ಟು? ಫಿಕ್ಸೆಡ್ ರೇಟ್. ಎಷ್ಟು? 350. 850 ವರಲ್ಲ ಕಾಣ್. ಇಲ್ಲ ಜೋರು ಬಾಜಲ ಜೋರು ಬಾಜಲ ಆತನದ ಈಗ ದಾದಾ ಜ್ಯೂಸ್ ತರಬೇಕನ ಸೋಡಾ ಸೋಡಾ ಸರ್ಬತ್ ಕೊಡಿ ಒಂದೊಂದು ಕೊಡಿ ಅನ್ನ
ಹೋಗ್ತೀವಲ್ಲ. ಬರ್ಲಿ ಬೇಗ. ಇದು ಒನಸ್ತ ಲೈನ್. ಸೊ ಏತ್ ಮಲ್ಲ ಲೈನ್ ಪಂಡ ಒಂದಿಲ್ಲ ಊಟದ ಸಮಯ ಇಟ್ಟು ಒನಸು ಪೋಂದಿಲ್ಲ ಕೈದಲ್ಲಿ ಕೈತಾಲ್ ಬತ್ತುಂಡು. ಹೋದ್ ಬರ್ತಾನ ಅಂದ ಎಂಚಲ ಅಂಗಿ ತಿರ್ತು ಬಾಂಟ್ಲೆಯ ಹೋದಾದ ಅಂಗಿ ಇತ್ಯಾ ಬಂದಿರೋದಾನೆ ಯಬ್ಬೋ ಫುಲ್ ಟಯರ್ಡ್ ಆಂಡವೆ ಸಾಕು ಲೈನ್ ತುಂತಿದೆ ಸಾಕಾಪುಂಡು ಮಾರೆ ಮುಪ್ಪ ನನ್ನ ಪೋಪಿನಿ ಫುಲ್ ಜನ ಸಾಗರ ಒಂಜಿ ಬತ್ತಿನ ಖುಷಿಯಾಂಡು. ಸೊ ಇಡೆ ಬತ್ತನುಂಡತಂದೆ ಮೊಕ್ಕಲೆಗೆ ಒಂಜಿ ಕಾಸು ಮಾತ್ರ ಮಸ್ತ್ ಬತ್ತನ್ ಬರೋಡು ಏರೆ ಕೊರ್ಪಿನಂದು ಗೊತ್ತು ಮಾರೆ ಏತ್ ಜನ ಬತ್ತದ ಕೇನುವೇರು ಮುಲ್ಪ ಇಜ್ಜಿ ಪಂಡಾಲುಂಡು ಅಲ್ಲೇ ಬೆರಿಯೆ ಬರ್ಪಿಂದುಲೆಗೆ ಏರೆಗಂದು ಕೊರ್ಪಿನಿ ಏತಂದು ಕೊರ್ಪಿನಿ ಜೋಗ್ಲೆನ್ ಪೂರ ಪತ್ತೊಂದು ಇದೊಂಬು ಗುಂತುವೇರು ಮಾರೆ ಬೇಜಾರ್ಲಾಪುಂಡು. ಹಾಯ್ ಅಂಚು ಬಾಯ್ ಅಂಚು ಯಾ ಬತ್ತ ಬಾಂಬೆ ಮಿಠಾಯಿ ఇంకా షాపింగ్ అవి బయ్య అన్నట్టే ఫుల్ రష్. ಸೊ ಇಂಗ್ಳು ಟೆಂಪಲ್ಗೆಲ್ಲ ಪೋಯ್ಜ ಮೂಲ ಪೋಪುನಾಡು ಒಂದು ಜೈನ್ ಟೆಂಪಲ್ ಇತ್ತಂಡು ಅಡೆ ಪೋರಾಯ್ಜಿ ಪಂಡೆ ಇಂಗ್ಲಿಗೆ ಅಲ್ಪನೆ ಮಧ್ಯಾಹ್ನ ಮುಟ್ಟಾಂಡು ದೇವಸ್ಥಾನದ ಇಡೆ ಅಂಚೆ ಚೂರು ಟೈಮ್ ಉಂಡು. ಸೊ ಮತ್ತೆ ತಿರ್ಗಗ ಬಂದು ಹೋದು ಮತ್ತು ರೂಮ್ ಹೋದು ಕೂಡ ಒಂಚೂರು ಫ್ರೆಶ್ ಆಗಿ ಬರ್ತೀನಿ. ಸೊ ನನ್ನ ಇಂಗ್ಲು ಬಸ್ ಎಂಗ್ಲೆ ಕೂಡ 5 ಗಂಟೆಗೆ ರಿಟರ್ನ್ ಆತ್ನೆಟ ಒಂತೆ ನಮ್ಮ ತಿರ್ಗಗ ಅಂದು ಶಾಪಿಂಗ್ ಆಂಡ್ ನಮ್ಮ ಒಂತೆ. ಸೊ ಇತ್ತೆ ಒಂಜಿ ಹೋಟೆಲ್ ಪೋಯಿ ಬಂದು ಉಡುಪಿದ ಸೇಮ್ ಟು ಸೇಮ್ ಕಾಂಡೆಲ್ ಅಂದುವೆ ಮೈಯದ ಚಾಲ್ ಅಂದುವೆ ನಮ್ಮ
ಮೇಲೆ ಇದು ಬಂದದ್ದುಂಟಲ್ಲ ಆ ಥರ ಪಂಚಮುಖಿ ಬಂದು ಅದೆಷ್ಟು ಲಾಡ್ವಿಕೆ ಲಾಡ್ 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 ಲಾಡಿಗೆ ಇಷ್ಟಮ್ಮ ಲಾಡ್ ಲಾಡ್ ಲಾಡಿಗೆ ಇಷ್ಟ ಪ್ರಸಾದಕ್ಕೆ ಒಂದಕ್ಕೆ 50 ರೂಪಾಯಿ. ಒಂದಕ್ಕೆ 50 ರೂಪಾಯಿ 100 ರೂಪಾಯಿಗೆ ಕೊಡ್ತೀರಾ ನೋಡಿ 100 ರೂಪಾಯಿಗೆ ನಮ್ಮ 10 ರೂಪಾಯಿಗೆ ಒಂಜಿ ಮಾರಿಯರ ಕುಲ್ದೇರು ಮುಲ್ಪ ಮೌಲ್ಯಕ್ಕ ನೀರ್ನ ಎಲ್ಪರ ನೀರ್ನ ಎಲ್ಪರ ಅಂಚೆ ಇಂಚನೆ ಪೋಡು ಮುಲ್ಪ ಅರೆ ಅವರಿಗೆ ಗಾಡಿ ಸುಲೆ ಫೈನಲ್ ಹೆಂಗನ ಶಾಪಿಂಗ್ ಮಾತಾಂಡು ನನ್ನ ಪಿದಾರ್ದು ಪೋಪಿನಿ ಬಸ್ ಎಂಕ್ಲೆಗ್ 6 ಗಂಟೆಗೆ ನಮ್ಮ ರಿಟರ್ನ್ ಪೋಂದಿಲ್ಲ ತೂಲಿ ನಮ್ಮ ಮಂತ್ರಾಲಯ ದರ್ಶನ ನಮ್ಮ ಇತ್ತ ಬ್ಯಾಗ್ ಕರ್ನಾಟಕ ಪೋಂದಿಲ್ಲ ಇಲ್ಲ ಗತ್ತು ಕರ್ನಾಟಕ ಬಿಡ್ಲೇ ಒಂದಿಲ್ಲ ಫೈನಲ್ ಎಟ್ ಐಸ್ ಕ್ರೀಮ್ ಫೈನಲ್ ಎಟ್ ಐಸ್ ಕ್ರೀಮ್ ತಿಂದರಾ ತಿಂದರೆ ಹಾ ಬಚ್ಚವ್ ಸೊ ನಮ್ಮೆಲ್ಲ ಆಗ್ತಿರ ಪೋಂದಿಲ್ಲ ಸೇಮ್ ಬಸ್ ಅವೇ ಬಸ್ ಬರ್ತೀನಿ ರಿಟರ್ನ್ ಫೋನ್ ಆಗಲ್ಲ ಅವೇ ಬುಕ್ಕಿಂಗ್ ಒಂಜಿ ತೋಲೆ ನಮ್ಮ ಊರುಡು ಗೋಲಿ ಬಜೆ ಚೆನ್ನಿತ್ತು ಮುಲ್ತ ಗೋಲಿ ಬಜೆದ ಟೇಸ್ಟ್ ಅಲ್ಲ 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 ಬೂರ್ವಾಲ್ ಬ್ರೇಕ್ ಮಾಡಿನಾಗ ಬೂರ್ವಾಲ್ ಅಲ್ಲಿ ಜಂಪ್ ಹಾಕಿಂತಿಲ್ಲಿ ಈ ಜಂಪ್ಗೆ ನಮಗೆ ಬ್ಯಾಕ್ ನನ್ನ ಮಲಮಲ ಜಂಪ್ ಅನ್ನೋದು ಜಂಪ್ ಮಂಡೆ ಕಮ್ಮಿನ ನಮ್ಮ ಊರು ಉಂಟು ಅಲ್ಲೇ ಗೋಲ್ ಬಜೆ ತಿನ್ನೊಂದಿಲ್ಲ ನನ್ನ ಗಾಡಿ ಉಂಟೆ ಫ್ರೆಶ್ ಗೋಲ್ ಬಜೆ ಚೌಲಿ ಆತು ನಿಂಗೆ ಚಾಕ್ ಮುರ್ಕದು ನೆರೆಸ್ತಾ ಹಾಕಿನಿ ಗೋಲಿ ಬಜೆ ಅಂದೆ ಗೋಲಿ ಬಾಜಿ ತಿಂದ ಖುಷಿ ಅಂಡ್ ಪಲ್ಲೆಗೆ ಬಸರು ಬತ್ತ ಕುಲ್ಲ ಕೋಸ್ಯ ಗೋಲ್ ಬಜೆ ಕುಲ್ಯ ಎಂಕುಲು ರಾತ್ರಿ ವನಸಗ ಬೈದ ಓಟಿಲಿ ಆಂಧ್ರ ಪ್ರದೇಶನ ಡಾಬಾ ಡಾಬಾ ಹೋಟೆಲ್ದ ಪುದರೆ ಬ್ಯಾಕ್ ಸೈಡ್ ಎನ್ನ ಬಾರೊಂದುಂಟು ನೆಟ್ಟು ಉಡುಪಿ ಬಂದು ಬಾರ್ದಿರ ಉಡುಪಿದ ದುಪ್ಪ ಅನ್ನೊಂದು ಸೊ ಮೌಲ್ಯ ಫ್ರೈಡ್ ರೈಸ್ ಆರ್ಡರ್ ಮಂದಲ್ಲಿ ಫ್ರೈಡ್ ರೈಸ್ ಎಂಚುಂಡು ಗೊತ್ತುಂಡೆ ನಚ್ಚಿಲಾಕ ಉಂಡಿಗೆ ರಾತ್ರಿ ಒಂದು ಸೀದಾ ಇಲ್ಲ ಗೋಪಿನಿ ನನ್ನ ಇಜ್ಜಿಂದು ಅಂಚ ನಚ್ಚಿ ಪನ್ನೀರ್ ನಚ್ಚಿ ಟೊಮೆಟೊ ಕರಿಯಾ ಟೊಮೆಟೊ ಕರಿ ಟೊಮೆಟೊ ಉಂಟು ಇದರಲ್ಲಿ ನೋಡಿ ಇದು ಟೊಮೆಟೊ ಕೆಂಪು ಕೆಂಪು ಇದು ಟೊಮೆಟೊ ಅಂತ ಹಾಗಾಗಿ ಕಾಣ್ತಾ ಉಂಟು ಮತ್ತೆ ಗೊತ್ತಿಲ್ಲ ಟೊಮೆಟೊ ಎಂತ ಅಂತ ಈಗ ತಿಂದಾದ್ಮೇಲೆ ಸ್ಪೆಷಲ್ ಫುಡ್ ಸ್ಪೆಷಲ್ ಟೇಸ್ಟ್ ಅದು ನಮ್ದು ಪನ್ನೀರ್ ಮಸಾಲ ನುಚ್ಚಿಯಾಗಿ ಆಗಿದೆ ಅಂತೆ ಹೊಸ ಹೊಸ ಟೇಸ್ಟ್ ಮಾತ್ರ ನಮ್ಮ ಸ್ಪೆಷಲಿಸ್ಟ್ ಹೇಳಿದ್ರು ನುಚ್ಚಿಯಾಗಿ ಉಂಟು ಅಂತ ಅಂತ ಹೇಳಿದ್ರೆ ನಾವು ಅನ್ನದಿಂದ ಮಾಡುದು ಉಳಿದ ಅನ್ನದಲ್ಲಿ ಮಾಡುದು
ವೈಟ್ ರೈಸ್ ಎಲ್ಲ ಮಾಡಿದ್ರೆ ನಾವು ನೆಕ್ಸ್ಟ್ ಅದನ್ನು ಮಿರ್ಚಿ ಮಾಡಿ ತಿಂತೀವಿ ಚಾಕ್ಕೆ ಬ್ರೇಕ್ಫಾಸ್ಟಿಗೆ. ಅಲ್ಲಿ ಪರೋಟ ಬರ್ತದೆ ಏನು ಪರೋಟ ವೈಟ್ ರೈಸ್ ಇಸ್ ಜಸ್ಟ್ ಲೈಕ್ ದ್ಯಾಟ್. ನಿಂಗೆ ಕೊಡ್ತೀನಿ ಪರೋಟ. ನೆಕ್ಸ್ಟ್ ನನಗೆ ಡಿನ್ನರ್ ಸ್ಪೆಷಲ್ ಅರೆಗಿಲ್ಲ ಅವರಿಗೆ ಇಲ್ಲ ಇರೇ ಬಾಲೆ ತಿನ್ ಅರೆ ಪಾವ್ಲೆ ಬಾಲೆ ಇಲ್ಲಿ ಕೊರ್ಲೆ ಅವೆ ಬಾಯಿಗೆ ಸಿಂಪಲ್ ಇನ್ನೊಂದು ಅಂದ್ರೆ ಆಯ್ತು ಅಮ್ಮ ಅವನಿಗೆ ಮತ್ತೆ ಡಾಬಾಗಳು ಪೂರ ಬಸ್ ತಪ್ಪಲೆ ಬರ್ತದೆ ಫುಲ್ ರಶ್. ಸೋನಿ ನಮ್ಮ ಬಸ್ ವೇಟ್ ಮಾಡ್ತೇನೆ ನಿಮ್ಮದು. ನಮ್ಮ ವೈಕೆ ಟ್ರಾವೆಲ್ಸ್ ನಮಗೋಸ್ಕರ